ಹಚ್ಚಾದ್ ಬಿಡ ಅವತ್ತಲಾಗಿ ಒಂದು ಎಂಜೆಂಚಾ பொண்ணுலேக்கு ಮೊರಪುಡ್ದು ತಿರ್ತು ಬುದ್ಧಿಯ. ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವಿಡಿಯೋ. ಸೊ ಮಸ್ತ್ ದಿನಾಯಕ ತೋಟಗ್ ಬತ್ತದ ಬ್ಲಾಗ್ ಮಲ್ತಂದಿಲ್ಲೆ ಗಣೇಶರೇ ತಿರಾವುಡು ಪಂತಿಬೇರೆ ಒಂದಿಲ್ಲೆ ಜೋರ್ ಬರ್ಸಾರದುಂಡು ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ವಿಡಿಯೋದಲ್ಲೇ ಬರೆಂಟ ಬ್ಲಾಗ್ ಶೂಟ್ ಮಾಡ್ತದ ಪ್ರತಿ ಸಲ ಫಂಟ ಅಮ್ಮ ಮನ್ಪಂಚ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಡ್ಯಾಂಡ್ರಫ್ ಲಾಂಗ್ ತಿಕ್ಕೇರ್ ಬ್ಲಾಕ್ ಶೈನರ್ ಮಾತೆ ಕೇಳ್ಪಾಕೊಂಡು ಜೋರ್ ಬರ್ಸಾರದುಂಡು ಅಂತ ಅಂಡಿ ಓಡಿದನ್ನ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸಪ್ ಹಾಯ್ ಪಂದ ಸಿಪ್ಪಾಂಡ ರಿಲೇಟೆಡ್ ಮಾತಾ ಡೀಟೇಲ್ಸ್ ಬರ್ತಿಲ್ಲ ಯಾರ್ದು ಚಾಂತಿ ಬುಂಡಿ ಹೆಂಗೊಂಜಿ ಬಾರದೆರೆ ಕೊಯ್ದು ಕೋರ್ಲೆ ಅಂಡೆ ಕೊರ್ಪು ನೆಜ್ಜೇರು ನಮಸ್ತೆ ಅನ್ಪೋಡು ಎಂಚ ಲಚ್ಚೆಂಚ ನಮಸ್ತೆ ಅನ್ಪನೆ ಅಲಾಕಲ್ ಮಂತೆ ಹಚ್ಚಾದ್ ಬಿಡ ಅವತ್ತಲಾಗಿ ಒಂದು ಲಾಗಿ ಒಂದು ನಮಸ್ತೆ ಅನ್ಪುಣ್ಣ ಏ ನಮಸ್ತೆ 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 ಅಷ್ಟು ದಿನಾಯಕ ತೋಟಕ್ಕೆ ಬೈದೆ ಇತ್ತೆ ಪತ್ತಿಡ್ರೆ ಜನ ಬೋಡು ನಿಜ್ಜಿ ಗಾಡಿಂಡು ಗಣೇಶರೆಗಿ ಬರಡು ಓ ಬೊಲ್ಲನೆ ಹೆಂಗೊಂಜಿ ಇಂದು ಈರೆ ಪರ್ತೋರ್ಲಿ ಓ ಹಾ ಒಂದ ಯಾ ಬರ್ಸ ಬರೋದು ಜನಂಚ ಬತ್ತೆ ಹೆಂಗ್ ಕೊರ್ಲಿ ಒಂಜಿ ಬೊಲ್ಲ ಬತ್ತಂದು ಓ ಸಂಡೆ ಎಲ್ಲ ಶೀತ ಜ್ವರ ಅಂತ ನಾವು ಈರೆ ತೋಡು ಹಾ ಕೊರ್ಲೆ ಒಂಜೀರೆ ಕೊಯ್ದು ಕೊರ್ಲೆ ಓ ಸ್ವಲ್ಪ ಜರತಾ ಮಲ್ಲೆಜ್ಜಿ ಮೊಬೈಲ್ ಚಂಡಿ ಆಡಲ್ಲ ತೊಂದರೆಜ್ಜಿ ಯಾನ್ ಚಂಡಿ ಆಡಲ್ಲ ತೊಂದರೆಜ್ಜಿ ಎಲ್ಲ ಮರ್ದೀರೆ ಮನ್ಪೊಡಿ ಎಂಕದಾನೆ ಅಂಚ ಪಂಡದು ಮಂತ ನಾಪುನ ಮೂಲದಿಂದ ಕರಿಪೊಡಕ್ಕೆ ಕತ್ತಿ ಅನ್ಲ ಕೊರ್ಲೆ ಒಂಜಿ ಈಲ ಚಂಡಿಯನಾ ಓ ಸರ್ ಅಲ್ಲ ಬೊಲ್ಲನೆ ಮಲ್ಲ ಬೊಲ್ಲ ಆಗ್ತದೆ ನಾಪೆಂದು ತುಲೆ ತುಲೆ ಬೊಲ್ಲ ಬರ್ಪುನ ಅವಸ್ಥೆ ತುಲೆ ಅಲೆ 1 2 3 ಪತ್ತುಂಡೆ ಸೌಂಡ್ ಗೇಂಡ ಅಲ್ಲ ಬೊಲ್ಲನೆ ನೋಡಿ ತೋಲನ ಮರಸೈಡ್ ಉಂತೋಡಾತಿ ನೆಟ್ ಮೀ ಬೊಳ್ಳನೆ ಒಂದಿರೆ ಕೊರ್ಲಿ ಓ ಪೂರ ಒಟ್ಟೆ ಇರೆ ಮಾರು ಥಕ್ सारे झंडे जिना यार मोबाइल झंडे आणायला मल्लेच ऐकला ನೀರು అయితే ಗಣೇಶರು ಮುಲ್ಲೇರು ಈಗ ಚಂಡಿ ಅದ ಅಭ್ಯಾಸ ಉಂಡು ಪಂತಿ 5 kg ಇತ್ತನ 10 kg ಅದಿಪ್ಪಂದ ಬರ್ಸಾಗ ಒಳ್ಳನಿ ಓ ದೇವರೇ ಹೆಂಗ ಎಕ್ಸ್ಪ್ರೆಷನ್ ಕೊರ್ಪರ್ ಬಾರಿ ಹಾ ಓ ಗಣೇಶರ ಹೋಗುನಾ ಅದು ಬಕ್ಕ ಕುಟುಂಬದಿಲ್ಲ ಪೊಯ್ ಇನ್ನ ಗಾಡಿ ಮಾಡು ಆ ಪೆಡೆನಾ ಈ ಪೆಡೆ ಪೊಯ್ಯಿ ದಾರಿ ಸುಲಾಭ ಎಪ್ಪುನಗ ಐತೆ ಪಾರಾಪುಚಿ ಐತೆ ಹಾ ಓಕೆ ಅಯ್ಯೋ ಉಂಟುದು ಅಬ್ಬೋ ಎಂಜೆಂಚಾ பொண்ணுலேக்கு ಮೊರಪುಡ್ದು ತಿರ್ತು ಬುದ್ಧಿಯ ಸರೇನ್ನ ಏರಾ ಒಂಜಿ ಗಾದೆ ಪನ್ಪೆರು ನೀಲ ಪನ್ಪುನೆತ ಆ
ತುಲೆ ಚಂಡಿ ಪಾಪಯ ಯಾನ್ ಪಾಪ ಪಂಡೆ ಯಾನ್ ಮುಲ್ ಚಂಡಿ ಆತಿ ಏನ ಪಾಪ ಪಂಡೆರಾ ಹೆಜ್ಜಿ ಅವೇ ಒಂಜಿ ಕಣ್ಣನಿ ಬಡಿದಿ ಇಪ್ಪುನ ವ್ಯತ್ಯಾಸ ಪೋಂದುಲ್ಲೆ ನೀರ್ ಮಾತ ಚಂಡಿ ಮೊಬೈಲ್ ಬೂರ ಒಂದುಂಡು ಅಂಚೆ ಕ್ಯಾಮರಾ ಬೂರ ಒಟ್ರಾಸೆ ಒಂದುಂಡು ಪೋಂದುಲ್ಲೆ ಗಾಯ್ಸ್ ಒಕ್ಕ ವಿಡಿಯೋ ಕಂಟಿನ್ಯೂ ಅಂಪೆ ಇತ್ತೆ ಮಾಮಿ ಒಂಜಿ ನೆರಡುಂಡು ದಾರದ ಚಂಡಿ ಆಯ್ನೀಂದು ಅಬ್ಬಾ ಬಾಯ್ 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 ಚಂಡಿ ಪುಂಡಿ ಸುಮಾರು ದಿನ ಆದಿತ್ತಡು ಬ್ಲಾಗ್ ಬಲ್ಪಂದು ಇತ್ತಿನ ವ್ಲಾಗ್ನೇ ಅಂಚಿದಕ್ಕೊಂತೆ ಜಾಸ್ತಿ ಪಾಡು ನೆನಪುನು ಏನ್ ಬೇತೆ ವರ್ಕ್ ಬಿಸಿ ಇಲ್ಲ ನಿಗ್ಲೆ ದಾದು ವರ್ಕ್ ಪಂಪೆ ನಿಗ್ಲೆ ಆಯ್ನಾತ್ ಬೇಗ ಸರ್ಪ್ರೈಸ್ ಒಬ್ಬೋ ಒಬ್ಬೊ ಮೆಲ್ಲ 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 ಬೋ ಮೆಲ್ಲದಿ ಐಫೋನ್ ಐಫೋನ್ ಟೀಚರ್ ಇಲ್ಲದ ಟೀಚರ್ ನಮಸ್ತೆ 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 ನನ್ನ ಹೂವೇರಾಗ ಸ್ಕೂಲು ಸ್ಪೆಲ್ಲಿಂಗ್ ಈಗ ಚಲಿ ಅಪ್ಪು ನಮ್ಮೆ ಗಾಲಿ ಎಚ್ಚೈ ಅದಾರು ಹೇಳಿ CAW SCAW A ಚೂ AU PU PBY ಬರೇ ಒಳ್ಳೆ ಶಿವರಿಂಗಿಂದ ಕೋಲ್ಡ್ ಬಂತು ವೈ ಫುಲ್ಲು ದಿನ ಬಂದಿಲ್ಲ Happy birthday